ಇಡೀ ತೋಜುಂಡಿ ಪೂರ. ಇಚ್ಚು ಇಚ್ಚಾವಿ. ಪಾಡ್ವೆ ಅವು, ಗ್ಯಾರಂಟಿ ಪಾಡ್ವೆ. ಬಲೆ ಬಲೆ. ಕೇರಳದ ರೋಡ್, ನಮ್ಮ ಓಲಿ ಓಲನ್ ದೇವಸ್ಥಾನ, ಕುಂಬ್ಲೇಡ್ ಹನುಮಾನ್ ದೇವಸ್ಥಾನ ತುಲೆ. ಎಂಕುಲು ಉಲೈ ಪೋದು ಬತ್ತ. ಇಡೀ ಪೂರ ದೇವಸ್ಥಾನ ಪೂರ ದೆಪ್ಪುಜಿ ಎಂಕುಲು. ಉಲೈದ ಪೂರ ದೆಪ್ಪೆರಲ್ಲಿ ಇಂಚ ಇಂದ ಬಿದಡಿ ಮುಂಡದ ಅಜ್ಜಿಯರು ಬಿದಡಿ ಇದು ಮೇರಿ. ದೇವಸ್ಥಾನ. ಹನುಮಾನ್ ದೇವಸ್ಥಾನ ಮಾರೆ. ಹನುಮಾನ್ ದೇವಸ್ಥಾನ ಒಳ್ಳೆ ಓಲು place? Place Kumble. Near by. ಒಂದಿಲ್ಲ ಓಪನ್ ಡೇ ಅಲ್ಲ. ಓಡಿ ಇಂಚಿನಿಗೆ ಸಾಕು. ಬ್ಯಾಕ್ ತೋಚೊಂದಿಲ್ಲ, ಬ್ಯಾಕ್ ಮಾಡಿ. ನಿಂಚ ಪಾತ ಯಾರ. ನೆನಪಿಜ್ಜತ್ತ. ಇದು ಜನಪುರ ಒಳ್ಳೆ ಒಟ್ಟರಸಿ. ಎಂಟ್ರಿ ಆನಾಗ ನೀವು ಲಾಟ್ರಿ ಮಾರೋದಿಲ್ಲ, ಲಾಟ್ರಿ ಬರೋದು. ದಾದ. ನಮ್ಮನ ಕರ್ನಾಟಕ ಬರೋ ಪನಿ ಬಗ್ಗೆ ವಿಡಿಯೋ ಅಂಚೆ ಇಂಚು ತೋಯರಲ್ಲಿ ಗೊತ್ತಲ್ಲ, ದೆತ್ತೊಂದು ಬೋರ್ಡ್ ಕೊಂಡಲು ಹೊರಡ ಎದುರು. ಚಪ್ಪಲ್ ದೀಯರೆ ನಾಡು. ಇಂಬಿ ಅವು ಒಂದು ಯಾನ್ ಮೊಬೈಲ್ ರಪ್ಪ ಚಪ್ಪಲ್ ಚಪ್ಪಲ್ ದೀಯರೆ. ಆಯ್ತು, ಹೋಯ್ತೀರಿ ದೂರ. ಚಪ್ಪಲ್ ದೀಯರೆ ಓಡಿ. ಒಂದು ಇಂಚನಾ ಓಲ್ ಈ ಬಗ್ಗುಲೋಡು ವಿಡಿಯೋ. ಫಸ್ಟ್ ಫಸ್ಟ್ ನೀರತ್, ಮಜ್ಜಿಗೆ ಮಜ್ಜಿ ಮಜ್ಜಿಗೆ. ಹಾಂ. ಸರ್ಬತ್ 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 ಬಲೆ. ಫಸ್ಟ್ ನಮ್ಮ ಹೋದು ಒಂಜಿ ಸರ್ಬತ್ ಬರೋದು. ಸರ್ಬತ್. ಏ ಎತ್ತು ಕುಡೀರಿ ಸರ್. ಲೋಟ ಲೋಟ ಇದೆ, ಲೋಟ ಇದೆ. ಪೂಂಜೆ ಲೋಟ ಲೋಟ. ಹಾಂ, ತೆಗೆದಿಗಿ ತೆಗೆದಿಗಿ. ಹೊರಗಿಡು ಹೊರಗಿಡು. ಹಾಂ, ಎರಡು ಎರಡು. ಬಾಯಿ ಎತ್ತಿ ಕುಡಿ. ಇಡೀ ಮೇಲ್ಗೆ ಮಾಡಿ. ಬರು ಬರು. ಬಗನ್ಯ ಮೂಲು ಉಂದುವ. ಅಲೆ ಅಲೆ ಬರ್ಲಿ, ಅಲೆ ಬರ್ತಾ. ಅಲೆ ಬರ್ಲಿ. ಅಲೆ ಅಲೆ ಬರ್ಲಿ. ಸರ್ಬತ್ ಇತ್ತು. ಸರ್ಬತ್ ಅತ್ತೆ. ಹಾಂ, ಅವಲೇ ಉಂಟು. ಸೇವ್ ಕೌಂಟರ್ ಮೂಲ್ಯ. ಹಾಂ, ಕಾಣಿಸು. ಖಾಲಿ ಉಂಟು. ಬೇಗ ಒಲೆ, ಬೇಗ ಒಲೆ. ಪೂಜೆ ಬರೆ ಬರೆ, ಪೂಜೆ ಬರೆಬಹುದು. ದೇವರ ಎಡ್ಡೆ ಹಬ್ಬ ಪೂಜೆ ಮಾಡಿ. ಹಲೋ ಹಲೋ, ಹಾಂ, ತಿಕ್ಕೇರಾ? ಹಾಂ ಹಾಂ ಹಾಂ, ತಿಕ್ಕೇರತ್ತ. ಬಸ್ ಲೇಟ್ ಅಂದ. ಹ್ಞೂ ಅಂದ. ಹ್ಞೂ, ನೋವು ಪೂಜೆ ಉದಯಸ್ತಮಾನ. ಉದಯಸ್ತಮಾನ. ಅವ್ರು ಬರುವಾಗ 10 ಗಂಟೆ ಮನೆ. ಒಂದು ನಿಕ್ಕಿದೆ ಮೇ. ಅಪ್ಪ ಮತ್ತು ನಿನ್ನೆ ಪಣ್ ಪಣ್ ಪಣ್. ಹಾಂ. ದಾಲ ಆಲ್ತಿದ್ಯಾ ಇದೆ ಬಡಿ ಮೂಲ ಅಂತ ಅವಳು ಕ್ಯೂ ಎ ಸೆಟ್ ಮಾಡ್ಕೊಂಡಿದ್ದೆ ನನ್ನ ಮೊಬೈಲ್ ಹಾಕೊಳಕ್ಕೆ ಹೋಲ್ತು ಕಾಣಿಸ ಫುಲ್ ರಶ್. ನಮೋ ಪಾರ್ವತಿ ವಲ್ಲಭ ನೀಲಕಂಠ, ನಮೋ ಪಾರ್ವತಿ ವಲ್ಲಭ ನೀಲ. ದೇವರ ಪೂರ ಮೂಲ ಇಜ್ಜರು ದೇವರ ಅಂಚು ಹಂಚಿಕೊಂಡು ಅಲೆ ಬೋದು ಇದ ತಿಳಿಪುಣಿ ನಾಯಿ ಲೆಕ್ಕ ನಾ ವಿಡಿಯೋ ಪ್ಲೇಟ್ ಪಕ್ಕ ವಿಡಿಯೋ ಒಂದು ಡೈರಿ ಇದ್ದ ಮಾರೆ. ಇಂಚ ಬರ್ಪುಂಡ್ಯಾ ಇಂಚ ಬರ್ರ ಗೊತ್ತಿಲ್ಲ. ಸ್ಟಿಕ್ ಇತ್ತು ನನಗೆ ತಿಕ್ಕದು ಗೊತ್ತಿಲ್ಲ. ಹಾಂ, ಓ ಐಫೋನ್ ತೋದ ಟೈಟ್ಲ್ ಉಂಟು. ಅಲ್ಲಿ ನೋಡಲು ರಾಮ ಶ್ರೀರಾಮ, ಇಲ್ಲಿ ನೋಡಲು ರಾಮ, ಅಲ್ಲಿ ನೋಡಲು ರಾಮ, ಇಲ್ಲಿ ನೋಡಲು ರಾಮ, ಅಲ್ಲಿ ನೋಡಲು ರಾಮ, ಇಲ್ಲಿ ನೋಡಲು ರಾಮ, ಎಲ್ಲೆಲ್ಲಿ ನೋಡಿದರಂತೆ ಶ್ರೀರಾಮ. ಇವನುಂಡ ಇದ್ದ. ಎಲ್ಲೆಲ್ಲಿ ನೋಡಿದರಲ್ಲಿ ಶ್ರೀರಾಮ. ನೋಡಲು ರಾಮ, ಇಲ್ಲಿ ನೋಡಲು ರಾಮ, ಅಲ್ಲಿ ನೋಡಲು ರಾಮ. ಬಂಡ ಉಲ್ಲ ಅವತ್ತ. ಚೂಲೆ ಆಯ್ನಲ್ಲ. ಪ್ರಸಾದ ಅಪ್ಪ ಪ್ರಸಾದ ಪ್ರಸಾದ. ಅಪ್ಪ ತಿನ್ನೊಂದಿಲ್ಲ, ಅಪ್ಪ ಕೊರೊಂದಿಲ್ಲ. ಬಾಯಿ ಅಪ್ಪ ಹಾಕಲೊಂದು. 100 ರೂಪಾಯಿ ಅಪ್ಪ. ತುಪ್ಪ ಕಮ್ಮಿ ಅಂತ. ನೀನು ಮಾಡ್ಲಿ. ಮೊಬೈಲ್ ಬರ್ತಿರೋದು ದೊಡ್ಡ ವಯಸ್ಸು. ನನ್ನ ಬಿದಾಡ್ನಿಗಳು ರಿಟರ್ನ್ ಇಡೇ ದೂರ ನನ್ನ ದೂರ ಅನಂತ. ಅನಂತ ಪದ್ಮನಾಭ ದೇವಸ್ಥಾನ ಇತ್ತೀರಿ ಸಂತೆಪುರ ಉಂಟು ಆಯ್ತಾ? ಮಿಠಾಯಿ ಉಂಟು, ಮಿಠಾಯಿ ಎಂತಿನ ಪೂರ ಉಂಟು. ನಾನು ಫ್ರೀ ಆಗಿದ್ದೇನೆ. ಅಲ್ವಾ, ಒಂದು ನನ್ನ ಪೂರ ರನ್ನಿಂಗ್ ಹೇಳ್ಬಿಡು ಪ್ಲೀಸ್. ಅಂತೆ ನಾನು ಅಲ್ಲ ಕರಂಬು ಜ್ಯೂಸ್ ಏರೋ ಗುರ್ತನ ಗೋಬಿ ಮಂಚೂರಿ. ಎಂಕುಲು ಇದೇ ಒಯ್ತೀವಿ ಪ್ಯಾಂಟ್ ಇದಿಲ್ಲ ಜೂ ಮತ್ತೆ ಅಲ್ಲ ನನ್ನ ಪ್ಯಾಂಟ್ ಇಲ್ಲ. ಎಂಕುಲು ಬಸ್ ಖಾಲಿ ಉಂಟು, ಬಸ್ ಖಾಲಿ. ಈ ಆ ಸೈಡ್ ಮೋನೆ ಬಾಡ್ ನಾನು ಓ ಇಂಚ ಬಸ್. ಏನಂದೆ ಅಂಚನೆ ಇರೋದೇ. ಎದುರು ಎದುರು ವಿಟ್ಟಿಗೆ ಜನ ಬರ್ಬೋದು. ಫುಲ್ ಜನ ಬ್ಲಾಕ್ ಆತು, ಬ್ಲಾಕ್ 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 ಆತು, ಬ್ಲಾಕ್ ಬ್ಲಾಕ್. ಕಾಪ್ಸ್ ಬ್ಲಾಗ್ ಅದೇ. ಕಾಪ್ಸ್ ಬ್ಲಾಕ್ ಒಂಜಿ ಬ್ಲಾಗ್. ಹಾ, ಬ್ಲಾಕ್ ಒಂಜಿ ಬ್ಲಾಕ್ ಜನ ಒಟ್ರಾಸಿ ಉಂಟು ಬ್ಲಾಕ್ ಪೂರ. ಮೇನ ಗೌತನ ಜಯಂತ್ ದೊಡ್ಡನ ಇಲ್ಲಡೆ ಬತ್ತ ಅಂಚ ಪೋಪು ಇಲ್ಲಿಂದ ಮೂಲೆ ಎತ್ತಂಡು. ಹಾ ಫ್ರೆಂಡ್ಸ್ ಬುಕ್. ಅದಕ್ಕೊಂದು ಅಪ್ಪದ ಡೈಲಾಗ್ ತುಲೆ. ಕಮ್ಮಿ. ಗೌರ್ಮೆಂಟ್ ಸೈಟ್ ಬರೋ ತಗೊಂದುಂಡ ಎಂಗ್ಲಿ ಉಯ್. ಭಜನೆ ಮಂದಿರ. ಹೋಯ್ ದಿಕ್ಕು ಕೊರು. ನಾನು ದಿಕ್ಕು. ಹೋಗ್ಲಿ ದುಂಬ ಹೋಗ್ಲಿ. ಮೂರು ಪರ್ರೆ ಬರ ಇದ್ದೀನಿ ವೆಜ್ ಪೂರ ತಿನ್ನಿಯರೆ. ಅಪ್ಪ ನಯ್ಯಪ್ಪ ನಮ್ಮ ಅಮ್ಮರ ಜೋಕ್ಲಿ ಅಂತ ಓಡಿತ್ತೆ. ನಾನು ತೂತಿನಿ ಹೆಜ್ಜಿ. ಹಾಂ, ನಾನು ತೂತಿನಿ ಹೆಜ್ಜಿ. ರಡ್ಡು ಟಿನ್ಸ್, ರಡ್ಡು ಟಿನ್ಸ್, ಟಿನ್ಸ್ ಜೋಕುಲು. ಹಾಯ್ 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 ಅಕ್ಕ, ಹಾಯ್. ಕಂಡಿದ್ದೀನಿ. ಹಾಯ್. ಇಂದ್ರಡ മണ്ണിൽ. മണ്ണുണ്ടോ? വേറെ വീട്ടിൽ ആരില്ലല്ലേ? ഗെറ്റ് തുറന്ന് ഇതാക്കി. ಹಾ, ನಾ ಏರಿಯಾ. അമർ ജോക്കുളു, അമർ. എന്താ അമർ ജോക്കു? അവന്റെ പേരെന്ത്? അവന്റെ പേരെന്ത്? ഓള് ഷാൻവി. ഓള് ഇഷാൻവി. ಶಾನ್ವಿ, ಇಶಾನ್ವಿ. ഷാൻവി, ഇഷാൻവി. ಶಾನ್ವಿ, ಇಶಾನ್ವಿ ಜೋರಲ್ಲ. ಇಶಾನ್ ಫುಲ್ ಮೇಕಪ್ ಹಾಕಿನ. എല്ലാവർക്കും കുളിച്ചില്ല, ഇവക്ക് കുളിച്ചിട്ടായിട്ടില്ല. ಛಾನಿ ಛಾನಿ. ಇಶಾನ್ವಿ. ഇച്ചു, ഇച്ചു, ഇച്ചാവി, ഇച്ചു, ഇച്ചാനി, ഇച്ചു, ഇച്ചാനി. ಜೋರು ಜೋರುಲ್ಲರ ದಿನ ವೀಡಿಯೋ. ഇക്കാക്ക് കുസാലെല്ലാം ഉണ്ട്, കഴിയുന്നില്ല നോക്കൂ. ഇതെല്ലാം തിന്നല്ലേ? ಬಾಲೆ ಎಂತ? ಬಾಲೆ ಕಲ್ವೆ ಇದು ಕೊಂಡ. ಇಲ್ಲ ಇಲ್ಲ. ಇರ್ತಾ. ಇಲ್ಲ ಇಲ್ಲ. ಅದೇಂತ? ಇದು ಇದು ಉಣ ಉಣ. ಅದು ಅವರು ಮಲ್ತು ನನ್ನ ಪಿದಾಡ್ನೆಂಕುಲು. ನನ್ನ ನೆಕ್ಸ್ಟ್ ದೂರ ನೆಕ್ಸ್ಟ್ ಇತ್ತೆ ಅನಂತ ಪದ್ಮ. ಆಯ್ನ ಮರ್ಲಿಯ ಪಿರ ತಾಟ ಅನ್ಪೇರು ಬಿರಲೆ ತತ್ತೀನಿ ಸಾ ತಾಟ ಅನ್ಪೇರು ಉಂಟಿಗೆ ಅಂಚ ಪಿರ ರಿಟರ್ನ್. ಅರ್ಧಡ್ ಬಿರಬಹುದು ಅತ್ತಿ. ಟಾಟಾ ಟಾಟಾ ಬಾಯ್. ಇದು ಮಧ್ಯಾಹ್ನ ಇದು ಜೋಕುಲ ಅಮ್ಮೆ. ಜೋಕುಲ, ಮೂರು ಜೋಕುಲ ಅಮ್ಮೆ. ಮೂರು ಜೋಕುಲ. ಅಣ್ಣಂಜಿ ಮದ್ಮೆ ಆಲಿತ್ತು, ಗೊತ್ತೇ ಆಗುತ್ತಲ್ಲ ಬರ್ತಲ್ಲ. ಹೆಂಗುಲ್ಲೆ? ಪ್ರಾಯ ಗೊತ್ತಾ? ಒಂದು ನಿಕ್ಲೆ ನಿಕ್ಲೆ ಒಂಜಿ ಗೆಸ್ ಬಂದು ಮೆಗ್ಗೆಲ್ಲ ಗಿಜ್ಜರ. ಗೆಸ್ ಬಂದು ಪ್ರಾಯ ಬಂದ್ಲ ಒಂಜಿ ಏತು ನಿಕ್ಲೆ ಗೆಸ್ ಬಂದು. ಒಂದೊಂದು ಕಮೆಂಟ್ ಮಾಡ್ಪ್ಲೆ. ಕಮೆಂಟ್ ಅಂಪ್ಲೆ ಏತು ಮೇರೆ ಒಂಜಿ ಪ್ರಾಯ ಒಂಜಿ ಉಂಡು ಏತು. ಹಾ. ಒಂಜಿ ಅವು ರೆಡ್ ಅಮರ್ ಇತ್ತೀನಿ. ರೆಡ್. ಇದೊಂಜಿ ಹೋಗ್ಲ. ಟಾಟಾ ಬಾಯ್. ಮಾಯ್ಪಾಡಿ. ಬೇ ಇಂಚಿನೆ ಮೊಬೈಲ್ ಉಲೈದಿಲ್ಲ. ಬೈ. ಈ ಕಾಲ್. ನಿಕ್ಕ ಕಾಲ್ ಓಪನ್ ಸಾವು. ಟಾಟಾ. ಹಾಯ್. ಅನಂತ. ಅನಂತ ಪದ್ಮನಾಭ ದೇವಸ್ಥಾನ ಪೈರುಂಡು. ತಿನ್ಪುನ ಪುರ ವಿಡಿಯೋ ಬೇರೆಜಿ ತಿನ್ನು ಸಾರಿ ತಿಂತೀರಿ ಬಡ. ಬಡ ಬಗ ವೆಜ್. ವೆಜ್ ಐಕ್ ದಾಲ. ಜಾರುಜಿ. ಹಾ, ಜಾರುಜಿ. ಒಲೆ ಬೋಗ್. ಅನ್ನ ಪೋ ಇದಾನೆ. ಮೂಲನ್ ಟೆಂಪಲ್ ಉಂಟು ಒಲೆ. ಟೆಂಪಲ್. ಟೆಂಪಲ್ ಬಂಡ ಭಜನೆ ಮಂದಿರ. ಭಜನಾ ಮಂದಿರ ಪಿದಾಣಿ. ಓಕೆ. ದಿಪ್ಪುಜಿಯ. Chocolate. Okay, thank you. And ಎಂಕುಲು ರೀಚ್ ಆಯ್ತೆ. ಅನಂತ ಪದ್ಮನಾಭ ಟೆಂಪಲ್ ಕಾಸರಗೋಡ್ ನೀರು. ಸಾರ್ದು ಬಿಟ್ಲಿ ಕಲ್ಯಾಣ. ಎತ್ತಿ ಎತ್ಯ. ಎತ್ತಿಯ. ಅನಂತ ಪದ್ಮನಾಭ ದೇವಸ್ಥಾನ ತೊಲೆ ಫುಲ್ ಜನ ಅಲ್ಲಿ. ಗಾಡಿ ಬರುತ್ತಲೆ ಪಾರ್ಕಿಂಗ್ ದೀತ ಮೂಲೆ ಒಂತೆರ ಬಂತೇನೆ ಹೋಟೆಲ್ ಹೋಟೆಲ್ ಇಂಚಿನ ಈಗ ಎಗಂಡು ಉಚ್ಚೇರ ದೂಲೂರು ರಾಸಿ ಉಂಡು. ಆ ಇಟ್ಟು ತಿನ್ನದಲ್ಲ. ಡ್ರೆಸ್. ಫುಲ್ ಅಣ್ಣ. ಹಿಂದೆ ಕಾಣೋದು ಇಂಚ ಪದ್ಮೂರ್ತಲ್ಲಿ. ಅಂದ್ಯ ಹೊಯ್ಚ ಪೂರ ತುಂಬ ಓಪನ್ ಮೂಲ ಒಳಿತೀನಿ ಅವಕ್ಕೆ ಶಾಸ್ತ್ರ. ನಿರೀಕ್ಷಿಸಲಾಗಿ ಇಂಚದ ವೈಡ್ ಅಂಗಲ್ ಇಡೀ ತೋಜುಂಡು ಪೂರ. ಹಾ ಟೆಂಪಲ್ ಎಂಚಿನೇ ಪೋಯ್ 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 ಇಂದ ಐತುಲೆ ದೈ ಎಂಚಿನ ಹೇಗೆ ತೂತಿದ್ದೆ ದೈ ಹೌದು ದೈ ಅಂದ ಹೌದು ಐತುಲ ಇಂದ ತಾವರೇನ ತಾವರ್ತುಲೆ ಎಷ್ಟು ಮಲ್ಲ ಮಲ್ಲ ತಾವರೆ ಪೋಯ್ ಬಲೆ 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 ಪಿರೋಡು ಪೊಂಡಲ್ ಬರೋದಿಲ್ಲ ಮಕ್ಕಳು ಹೋಗೊಂದಿಲ್ಲ ಹೋಗೊಂದಿಲ್ಲ ಬಲ ಬಲ ಯಾವ ಯಾವ ಕಾಯ್ತಿದೆ ಎಂಚ ಆತ ಅವು ಬಾಡುವೆ ಅವು ಗ್ಯಾರಂಟಿ ಬಾಡುವೆ ಪುಯ್ ಬಿ ಅವು ತೀರ್ತೆಪ್ಪರೆ ಗೋಪಾಲಕೃಷ್ಣ ಮಂದಿರ ಬರ್ತಾ ಗೋಪಾಲಕೃಷ್ಣ ಟೆಂಪಲ್. ಇಂಗ್ಲಿಷ್ ಮಲ್ಲೆ ತೋಜ ಐತೆ ಬ್ಯಾಕ್ ಕ್ಯಾಮರಾ ಉಂಟು ನನ್ನ ಫ್ರಂಟ್ ಕ್ಯಾಮರಾ ಇತ್ತೆ ಪಾಡು ತೋಜ ಈ ಧೈರ್ಯ ಗುರುನ ಅವು ಬೇತೆ ಮಿಸ್ ಆಗೋತಾನ ಬರ್ಪುನ ಬರಕ್ಷ ಈ ಸಾವು ಹೆಂಗ ಮೊಬೈಲ್ ದೀಪರೆ ಸಿಕ್ಕಿ ಸಿಕ್ಕಿ ಮೂಲು ಏರ್ಲ ದಿಕ್ಕಿದ್ದೀರಿ ಬಕ್ರನ ಗೋರಿ ಒರಿಯ ದಿಕ್ಕಿ ಕೊಟ್ಟೆ ಕೊಟ್ಟೆ ಏರೇನು ಹೊಂಗೊಂದಿತ್ತಿ ಅಂದೆ ಏರಿ ಎಡ್ಡೋಡು ಮಗ ಹಾಂ ರೀ ದೇವಸ್ಥಾನ ಇತ್ತು ನನ್ನ ವಿಜಯ ದೀಪರಿಜಿ ಮೂಲ ಬೋರ್ಡ್ ಮಾಡ್ತೀರಾ ನೋ ಕ್ಯಾಮರಾ ಬೇಲೆ ಒಂದುಂಟು ಬೇಲೆ ಒಂದುಂಟು ಕನಸ ಹಾಂ ನೀರಿಗೆ ನೀರು ಕೊಡ್ತೋದ್ಯಾ ಬಟ್ ನೇರಡಿಗೆ ನಾನು ಬಟ್ ನೇರಡು ಆಯ್ತು ಪುಟ್ಟ ಬಿಡೋಡಲ್ಲಿ ನೇರಡಿ ದೇಪೋಲಿ ಕೃಷ್ಣ ದೇವರನ್ನ ಕೆರೆ ಶ್ರೀಕೃಷ್ಣ ದೇವರ ಕೆರೆ ಒಂದು ನೀರು ಮತ್ತೆ ಎರಡನೇದು ಈಗಿದ್ರೆ ಇದು ಮಾಡಿಕೊಂಡಿರುವಾಗ ಕರೆಕ್ಟ್. ಈಗ ಹಸಿರಿರ್ತದೆ, ಸಾಯಂಕಾಲ ಆಗುವಾಗ ನೀರು ಕ್ಲೀನ್ ಆಗ್ತದೆ ಅಂತ ಅವ್ರು ಹೇಳಿದ್ರು. ಹಾಗೆ ಹಾಗೆ ವಿಷಯ ಹಾಗೆ ಬೇರೆ ಇಲ್ಲಿ ಅಂತ ಇಲ್ಲಿ ಗಣೇಶೋತ್ಸವಕ್ಕೆ ಗಣಪತಿಯನ್ನು ತೆಪ್ಪದಲ್ಲಿ ಇಲ್ಲಿ ಆಗುದು ಇಲ್ಲಿ ಹಾಕುದಾ? ಇದೆ. ಆವಾಗ ನೀರು ಇಲ್ಲಿವರೆಗೆ ಇರ್ತದೆ, ಹೂವು ಅದರ ಮೇಲೆ. ಅಲ್ಲಿ ತುಂಬಾ ಡೀಪ್ ಉಂಟಲ್ಲ. ಇಲ್ಲಿಂದ ಇನ್ನು 21 ಮೆಟ್ಟಲ್ ನಂತರ 5 ಫೀಟ್ ಡೈರೆಕ್ಟ್ ಅಂತ ಮೆಟ್ಟಲ್ ಇಲ್ಲ. ಮೆಟ್ಟಲ್ ಇಲ್ಲ. ಇಲ್ಲ, 5 ಫೀಟ್. ಹಾಗೆ ಹಾಗೆ. ಇದೆಂತ ಅದು ಇಲ್ಲಿ ವಾಲ ಈ ಅದೇ. ಹೌದು ಹಾ ಮದುವೆ ಹಾಗೆ. ಮದುವೆ ಅದಲ್ಲ, ಅನ್ನಛತ್ರ. ಅನ್ನಛತ್ರ. ಹೌದು. ಹಾ ಮದುವೆ ಅಂತ ಆಗುದು. ಹಾ ಊಟಕ್ಕೆಲ್ಲ ಇದು ಲ್ಯಾಟ್ರಿನ್ ಬಾತ್ರೂಮ್. ಯಾವ್ದು? ಹಾ ಬಾತ್ರೂಮ್. 14 ಲ್ಯಾಟ್ರಿನ್ ಬಾತ್ರೂಮ್ ಉಂಟು. 14 ಹಾ. ಓಪನಿಂಗ್ ಆಗ್ಲಿಲ್ಲ ಇನ್ನು ಕೂಡ. ಇಲ್ಲ ಇಲ್ಲ, ಹಾಗೆ ಟೈಲ್ಸ್ ಎಲ್ಲ ಆಗ್ತಾ ಇದ್ದಾರೆ. ಟೈಲ್ಸ್ ಎಲ್ಲ ಹಾಕಿದ್ದಾರೆ. ಹಾ ಅದು ಟೆಂಪರರಿ ಕಟ್ಟಿದ್ದು. ಹಾ ಹಾ ಬಲೆ ಬಲೆ ಜ್ಯೂಸ್ ಎತ್ತು ಅದು ಎತ್ತು ಕೊರ್ಪುಜ ಮಾರ್ರೆ. ನೀರು ಬರ್ ನೀರು ಬರ್ ಯಾವ ಎಂಜ? ಪೂಜೆ ಬರ್ ಲಾಟ್ರಿ ಇದು. ಗೂಗಲ್ ಪೇ ನಮ್ಮ ಗಾಡಿ ಉಂಟೆ ನಿತ್ತುಂಡ ಭಗವತಿ ಕ್ಷೇತ್ರ ದುರ್ಗಾ ಪರಮೇಶ್ವರಿ ಕ್ಷೇತ್ರ. ಇದು ಇಂಕ್ಲು ಲೆಮನ್ ಸೋಡಾ ಬರ್ರೆ ಸ್ವೀಟ್ ಕಮ್ಮಿ. ದೊಂಬು ಬೇಗಾರುಂಡು. ಬೇಗಾರು ಸ್ವೀಟ್ ಜಾಸ್ತಿ ಕೊಡಿ ಕಮ್ಮಿ ಕೊಡಿ. ಬಟ್ ಗೋಬಿ ಮಂಚೂರಿ ಬರ್ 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 ಕಮ್ಮಿ ಕಮ್ಮಿ ಜಾಸ್ತಿ ತಪ್ಪು. And guys last and ದೇವಸ್ಥಾನ ಇನಿ ಒಂದು ದೇವಸ್ಥಾನ ಟಾರ್ಗೆಟ್ ಆಂಡ್ और अगर तुम लोग नए हो तो सब्सक्राइब करो, वो जो लाल वाला बटन है उस पर फूट फेंक के मारो या फिर मोमबत्ती, मुझे नहीं पता।